Welcome back to my YouTube channel. ಇಂಚೊಲ್ಲರ್ ಮಾತೆರ್ಲ ಸೌಖ್ಯಲಾರ್ ಪಂದೇನೆ ಎನ್ನುವೆ ದಾದ ಪಂಡ ಇಂದನ ಇಲ್ಲ ಅಗೆಲುಂಡ. ಐಕ್ಕೋಸ್ಕರ ಪೂ ಕೊಯ್ಯೊಂದಿಲ್ಲ. ಪೊಪ್ಪ ಪೇಂಟೆಡ್ ಪತ್ತೊಂಬತ್ತೇರು ಪೂ ನಮ್ಮನೆ ಇಲ್ಲದ ಪೂ ನಮ್ಮ ಕೈಟ್ ಪೂರ ಕಟುಪ್ಪಣ್ಣ ಇದ್ದೈತೆ. ಐಕ್ಕೋಸ್ಕರ ಅಬ್ಬಲಿಗೆ ಕೊಯ್ಯೊಂದಿಲ್ಲೇನು. ಎದುರುಡು ಅಬ್ಬಲಿಗೆ ಇತ್ತುಂಡು, ಅನ್ ಪೂರ ಪೋತುಂಡು. ಅಡೈತೆ ನಡ್ರೆ ಉಂಡಿಗೆ ಈ ಸರ್ತಿ ಒಂತೇನೆ ಇಜ್ಜಿನ ರಾಶಿ ರಾಶಿ ಹಾಕೊಂಡು ಅಬ್ಬಲಿಗೆ. ಏರ್ನಿಲ್ಲಾಡ್ ಪೂರ ಅಬ್ಬಲಿಗೆ ಉಂಡು, ಕಮೆಂಟ್ ಮಲ್ಪಲೆ. ಬೇತೆ ಬೇತೆ ಕಲ್ಲಾಡ್ ಬರೊಂದು ಇತ್ತುಂಡು ದುಂಬು, ಇತ್ತೆ ಒಂದು ಒಂಜಿ ಒರಿದನು. ಪರ್ಪಲ್ ಕಲರ್ದಲ್ಲಿ ಇತ್ತನದ ಅವತದ ಈ ಕಾಟವು ಕಾಟ ಅಬ್ಬಲಿಗೆ ಅಟ್ ಹೆಚ್ಚು ಒಂದು ಇತ್ತೀಚಿ ಅಂಡದ ಈ ಇಡೀ ಊರು ಒಂದು ಇತ್ತಣ ಅಂಚ. ಎಂಕ್ ಪೂ ಕಟ್ಟುನ ಪಂಡ ಮಸ್ತ್ ಇಷ್ಟ. ಬಾರದ ಬಲ್ಲಿಪ್ಪುನದೆ ಐಟ್ ಕಟ್ಟೋಡು ಲಾಯ್ಕ್ ಆಪುಂಡು. ಗಮ್ಮತ್ ಇತ್ತಂಡ ಎಡ್ಡೆ ಆಪುಂಡು, ಶೋಕ್ ತೋಜುಂಡು. ಅಲ್ಲ ಮಂತ್ರದೇವತೆಗೆ ಅಬ್ಬಲಿಗೆ ಪಂಡ ಮಸ್ತ್ ಇಷ್ಟ ಅದೇ. ಜಿಯಾನ್ ಉಲ ಇಲ್ಲೆ ಇನ್ನು ಆಯನ ಫ್ರೆಂಡ್ಸ್ನ ಕ್ಲಿಯರ್ಲಿ ಇಜ್ಜೇರು. ಅಂಚಾದ್ ಉಲಾಯಿ ಕುಲೋಂದೆ. ಇನಿ ಅಕ್ಲೆ ಇಲ್ಲಡ್ಲ ಅಗೆಲುಂಡು. ಇನಿ ರಡ್ಡ್ ಬರಿ ಬರಿತ ಇಲ್ಲಡ್ ರಡ್ಡ ಇಲ್ಲಡ್ಲ ಅಗೇಲು. ಅಂಚ ಎಂಕ್ಲೆನ ಇಲ್ಲಾಗ ಇಂಚ ಹೆಚ್ಚ ಏರೆಲ್ಲ ಪನ್ಪುಜಿ ಪಂಡ ಅಚಾನಕ್ ಅಗೇಲ್ ದೀನಿ ದಾದ ಪಂಡ ಯಾಲ್ನ ಬೊಕ್ಕೋಲ ಸಡನ್ಲಿ ಪಿದಾಡಿ ಎಂಡ ಪಂದ್ ಪೊಪ್ಪ ಪಂಡೇರು ಒರ ಮಲ್ತ್ ಬುಡ್ಕಂದ್. ಬೊಕ್ಕ ಬಾಕಿ ಒರಿ ಉಂಡತೆ ಬೊಕ್ಕ ಯಾನೇ ಅಪ್ಪ ಬರ್ಪೇಂದ್. ಒಂಬಾರ್ ಬತ್ತನಪ ಗಿಲ್ಲಡ ಅಗೇಲ್ ಮಲ್ಪೇರೆ. ಇದು ಗಜ್ಜಿ ಅವು ಪೂರ ಇಪ್ಪುನತೆ. ಬೊಕ್ಕ ಮೀನಾಗ ಪಾಂಡಲ ಎಡ್ಡೆವು ಗಜ್ಜಿ ಪೂರ ಇತ್ತನ ಇಪ್ಪುನಗ. ಮೂಲು ಎಕ್ಕದ ತುಲೆ ಎಕ್ಕದ ಮಸ್ತ್ ಮಲ್ಲೆ ಇತ್ತನ ಪೊಪ್ಪ ಕತ್ತುದೆನ್ ಇತ್ತೆ. ಬಾರದ ಬಲ್ಕನಾರ್ ತೋಟಕ್ಕೆ ಪೋಡವದ ಪೊಪ್ಪ ಪೋತೇರ. ಹಾಂ, ಬಾರದ ಬಲ್ಲದ ಕಟ್ಟುನ ಆಯ್ತು. ಮಲ್ಲಿಗೆ ದುಂಬತ ರಾಸಿ ಇಪ್ಪುದಿನ. ರಮ್ಯ ಕೊಯ್ಯು ಒಂದುಲ್ಲೋಲು ತಲೆ ಒಳ್ಪು. ಯಾನು ಬಾರೆದ ಬಲ್ ಬತ್ತಾರ್ಪೆ ಅಂದ್ ಅಲ್ಪ ಪಂಡೋಲು ಬಲ್ಲುಡು ಕಟ್ಟಂದು ತಲೆ ಉಲ್ಲಕ್ಕ ಒಂಚಿರ್ದು ಪೋತು. ಆ ಆ ಮಲ್ಲೆಜ್ಜಿ ಆ ದಾದ ಪಂಡ ಈ ಸೈಡ್ ಪೋಯಿಜ್ಜಿ. ಅಲ್ಪ ಗುಂಡಿ ಗುಂಡಿ ಉಂಡತೆ. ಅಮ್ಮ ತೂಂಡ ಬೊಕ್ಕ ಬೊಬ್ಬೆ ಆಡುವೆ. ಯಾನ್ ನಿನ್ನ ಅಕ್ಲೆಗ್ಲ ಬಂಗ ಆಪುನತೆ. ಯಾನ್ ಪೋದು ನೆಟ್ ಎದುರುಡೆ ಉಂಡು ಪತ್ಪೆ. ಅವು ಒಂಜಿನ ಸೇವು ಇನ್ನ ನಿಪ್ಪುನತೆ ಅವು ಕಶ್ಪುದವು. ಇಂದು ತುಲೆ ಅಂಬಡೆದ ಅಂಬಡೆದ ಮರ ಮುಲ್ಲುದುಲ ಅಂಬಡೆ ನೆಟ್ ಉಂದು ಆತುಂಡು. ಇನ್ನ ಪೂ ಪೂ ಉಂಡು ಪಿಂಗಾರದ. ಇಂಚ ಇತ್ತೆ ಬಾರೆದ ಬಲ್ಲು ನಾಡೊಂದು ಪೋಯಿನಮ. ಪೂ ಕಟ್ಟರೆ ಐಕೋಸ್ಕರ ತರೆಕ್ ಮೇಕ್ ಮೀದ್ ಬತ್ತುನು. ಅಂಚ ಮೋನೆಗ್ ತರಾ ತೋಜೊಂದುಂಡು. ಅದು ಊರುಡು ಬತ್ತುಂಡು ಅಂಚಲೆ ಯಾನ್ ಒಟ್ಟಾರೆ ನೆಪ್ಪುನು. ಪೌಡರ್ ಕ್ರೀಮ್ ಅವು ಪೂರ ದಾಲ ಪಾಡೊಂದು ತಿರ್ಗುಜಿ. ದಾದ ಪಂಡ ಸೆಕೆ ಪಂಡ ಸೆಕೆ ಆತಿಜ್ಜಿ, ಆಂಡಲ ಎಂಕ್ ಇಷ್ಟ ಆಪುಜಿ. ಅಂಚ ಒಂಜಿ ನಿಮಿಷ ಬಾರೆದ ಬಲ್ಲು ರಮ್ಯ ಪಂಡೋಲು ಉಂದು ಬಲ್ಲು ಕುಂಬು ಉಂದು ಇದು ಅಂಚೆನೆ ಆಂಡ್. ಒಂಜಿ ನಿಮಿಷ ಉಂದು ಬಲ್ಲದೆತ್ತೆ ಪತ್ತೊಂದು ಪೋಯಿ. ಬರ್ಸ ಬತ್ತುಂಡತೆ ಐಕ್ಕೋಸ್ಕರ ಕುಂಬು ಕುಂಬಾದ್ ಪೋತುಂಡು. ಅಂಚ ಪೂರ ಬಾರೆಲ ಬೂರ್ದುಂಡು. ತೂಕ ನೆಟ್ ಎಡ್ಡೆ ಉಂಡ ಬಲ್ಲ್ ಉಂದೆಟ್ ಎಡ್ಡೆ ಉಂಡು ತೂಲೆ ಪೂ ಕಟ್ಟುಲೆಕ. ಉಂದೊಂತೆ ಎಡ್ಡೆ ಉಂಡು, ಗಟ್ಟಿ ಉಂಡು ಬಲ್ಲ್. ನೆನ್ ಪತೊಂದು ಪೋವೊಂದುಲ್ಲೆ. ತುಲಿ ನಡ್ತೆನ ಪಜ್ಜೀರ್ ಕೈಕಂಜಿಲೆಗ್ ಅವು ಗೊಬ್ಬರದ ಗುಂಡಿ ಐಟ್ ಎಡ್ಡೆ ಬೈದನ್ ಪಜೀರಿ ಸರ್ತಿ. ರಮ್ಯ ಮೂಲು ಜಾಲದಲ್ಪದ ಪೂ ಕೊಯ್ಯೊಂದು ಆ ಏನೇ ಕೊನೊಪ್ಪುನ ಎಂಚ ಪಪ್ಪ ಯಾನೆ ಪೋಪುನ ಬಂಗೋಗು ಪಪ್ಪ ಬಂದ್ರೆ ದೇವಬಾರಿದ ಪರ್ಂದುಂಡು ಪತೋಂ ಪೋಪನ ಅಂದ ಬೊಂಬೈಗೆ ತುಂಬಂಡ ಒಯ್ತೊಂದು ಮಾತಲ್ಲ ಪೋಂದಿತ್ತೆ ಇತ್ತೆಂಡತೆ ಪೂಲ ಕೊನಾರ ಪೋಡಿಗೆ ಆಪುಂಡು ಪಪ್ಪ ಪರ್ಂದು ಕಟ್ ಮಲ್ಪರ ಪೋಯಿ ಮಲ್ತದಿಲ್ಲ ಇಲ್ಲ ಪೋನೆಟ್ ಏನು ಆಪುಂಡು ಗೊತ್ತಾಪುಂಡೆ. ಹ್ಞೂ ಇಜಿನ ಮಲ್ಲ ಆಪುಂಡವು. ಪರ್ಂದಾರ ನಾವು ಅಪ್ಪನ ಎಲ್ಲೆಂಚ ಕಟ್ ಮಲ್ಪಲೆ. ಹ್ಞೂ ದೇವಬಾರದೆ ನಾವು ಅವನ ಎಲ್ಲೆಂಚ ಕಟ್ ಮಲ್ಪಲೆ ಕೋನಪುಂಡ ಮಾತ್ರ ಮಲ್ಲೇಜಿ ಎಲ್ಲೆಂಚ ಕಟ್ ಮಲ್ಲೆ. ಹ್ಞೂ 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 ಪೂಂಬೆ ಪೂರ ಪೋತುಂಡು. ಹ್ಞೂ ಇಂದು ಎಡ್ಡೇನಾ ಪರಂದು? ಹ್ಞೂ ಕಫ ಆಪುನತ್ತ ನೆಟ್ಟು ಕಫ ಪೂರ ಆಪುಜಿದೆ. ಹ್ಞೂ ನಾನು ಪರಂದು ಪಪ್ಪ ಅನ್ಪುನ್ ಬೊಂಬೈ ಪತ್ತಂಪಾರ ಪರಂದು ನಲ್ಪ ಪೂರ ತಿಕ್ಕೊಂಡು ಜಿಯನ್ನ ಪಪ್ಪ ಪತ ಅರ್ಪೇರು ಪರಂದು ಎಲ್ಲೆಲ್ಲಿ ಅಂದು ಊರ್ದ ಪಪ್ಪ ಅನ್ಪುನ್ ಎಟ್ಟೆ ಪರಂದು ದೇವೇರ್ ದೇವ ದೇವ್ ಬಾರೆ ಅಂದೆ ಯಾನ್ ಪೋಪೆ ಪಪ್ಪ ಇರೆ ಕೊಯ್ಯಾರ ಪೋಯಿನ ಅಂದ ಅಂಚ ಪಪ್ಪ ಮಗಂಚೆನೈತಿ ಜೋಕುಲು ಪತೊಂಪಾಡು ಉಪ್ಪುನಾಡು ಅಕ್ಲೆಗ್ ಪಂಡ ಅಕ್ಲೆಗ್ ಇಪ್ಪುನ್ನೆಟ್ಟೆ ಬೊಕ ಏನ ಪಂಡ ಜೋಕುಲು ದೂರ ಆಕಾರ ಪೋಪೇರು ಪಂಡ ಪಾಪ ಅಕ್ಲೆ ತಿಕ್ಕೊಂಡ ಇಜ್ಜ ಮುಲ್ಲ ತಿನ್ನೊಂದುಲ್ಲ ಅಂದ್ ಅಂಚ ಆಪುಂಡು. ಅವು ಕೊನು ಉಂದು ಕೊನು ಅಂದು ಎಂಕಲ ಮಸ್ತ್ ಆಸೆ ಆಪುಂಡು ಅವು ಕೊನೊಕ್ಕ ಉಂದು ಕೊನೊಕ್ಕ ಅಂದ್ ಜೀವನ ಪಪ್ಪೊಲ್ಲಿರುತ್ತೆ ಅವ್ರು ಐಕೋಸ್ಕರ ಅಂಡ ತೂಕ ಏನ ಆಪುಂಡು ಅಂದು ಅಂಚ ಬಲ್ಲ್ ಬತ್ತಾತ್ತೆ ಪೂ ಒಂಜಿ ಕಟ್ಟುವೆ ಹೋದು ಬನ್ನಾಗ ಕಷಾಯ ಎಲ್ಲ ರೆಡಿ ಆಂಡ್ ಕಷಾಯದ ಕುರು ಒಪ್ಪಿದೆಯಾ ನಿನ್ನ ಕಷಾಯ ಮಾಡ್ತದೆ ಬಲೆ ಯಾನಿಸಿದೆ ಏನೆತ್ತ ಕಷಾಯ ಜೀರಿಗರಿ ಜೀರ್ದ ಜೀರ್ಗರಿ ಜೀರಿಗೆ ಕೊತ್ತಂಬರಿ ಪೂರ ಪೊಡಿ ಮಲ್ತೆ ದೀತೇರು ಯಾನ್ ಬನ್ನಾಗ ಯಾನ್ ಅವ್ಲು ಮಲ್ತ್ ಪರ್ಪು ಜಾತೆ ಐಕೋಸ್ಕರ ಯಾನ್ ಬನ್ನ ಪೂರ ರೆಡಿ ಮಲ್ತೆ ದೀತೇರು ಅಮ್ಮ ನೆರ್ಪೇರು ಅಲ್ಪ ಅಂತಂತ ಪರೋಡು ಕಷಾಯ ಪೂರ ಅಂದ್ ಅಂಚ ಎಂಕವು ಅದು ಪುರ್ಸೊತ್ಲು ಇಪ್ಪುಜಿ ಆತ್ ಪೂರ ಮಲ್ತೊಂದು ಕುಲ್ಲರ ಐಕ ಅಮ್ಮ ಇತ್ತೆ ಯಾನೆಂತ ಉಲ್ಲೆತ ಒಂಜಿ 10 ದಿನ ಅಂಡಲ ಐಕ ಅವು ಒಂದೊಂದು ಮಲ್ತೆ ದೀತೇರು ಇತ್ತೆ ಯಾನ್ ವನಸಾಂಡ್ ನಮ ಉಂದು ಕಷಾಯ ಪರ್ಪೆ ಒಂಜಿ ಸುರುಕುಂಡತೆ ಇಂಚ ದೀವೊಡು ಪೂ ರಡ್ಡ್ ರಡ್ಡ್ ದೀಯೊಂದುಲ್ಲೆ ಒಂಚೂರು ದಪ್ಪ ಮಲ್ಪುಗ ಅಂದ್ ಮಿತ್ತ್ ಪಾಪೆ ದೀವರ ಆಪುನತೆ ಐಕೋಸ್ಕರ ಎನ್ನ ಬಾರದ ಬಲ್ಲ್ ಮಾತ್ರ ಮರ್ಯಾದೆ ಗೊತ್ತುಂಡ ಯಾವುಂದು ಮಸ್ತ್ ತುಂಡು ತುಂಡು ಆವೊಂದುಂಡು ಬರ್ಸೋಗ ದಾದನ. ಸುರುಕು ಇಂಚ ಪತ್ತೊಂದು ಪೂ ಎಡ್ದೊಕ ಬಲ್ಲ್ಗ್ ಇಂಚ ದೀಪುನು ಎಡ್ದೊಕ ತಿರ್ತ್ ಇಂಚ ಪತ ಆರ್ಪುನು ಇಂಚ ಇಂಚ ಮಲ್ತ್ ಮಿತ್ತ್ ಪಾಡುನು. ಉಂದು ರಮ್ಯ ಕಟ್ಟಿನಿ ತೂಲೆ ಆಲ್ ಬಲ್ಲಡ್ ಕಟ್ಟುವಲ್ ದಾದ ಪಂಡ ಬಾರೆದ ಬಲ್ಲ್ ಕಟ್ಟಾವೊಂದುಂಡು ಐಕೋಸ್ಕರ ಅಲ್ಲ ಈತೊತ್ತಾಂಡ್ ಎನ್ನ ಮಾತ್ರ ಇತ್ತೆಲ್ತ ಇತ್ತೆ ಕುಲ್ಲಿನಿ ಯಾನ್ ನಡು ನಡುಕು ಉಂದು ಪೂ ಪಾಡ್ಕ ಮುತ್ತು ಮಲ್ಲಿಗೆ ಮುತ್ತು ಮಲ್ಲಿಗೆ ಮಸ್ತ್ ಅರಳ್ದನು. ಪೂ ಕಟ್ಟುನಲ್ಲ ಒಂಜಿ ಕಲೆ ಮಾತೆರೆಗ್ಲ ಬರ್ಪುಜವು ಎಂಕುಲು ಮಲ್ಲಿಗೆ ಪೂರ ಕಟ್ಟೊಂದಿತ್ತತೆ ಅಂಚ ಅಭ್ಯಾಸ ಉಂಡು. ಕಟ್ಟ ಕೇಪಲ ಮುತ್ತು ಮಲ್ಲಿಗೆ ಪಾಡೊಂದುಲ್ಲ ನಡುಕು ಸುಮಾರು ಉಂಟು ಕೇಪಲ. ಒಬ್ಬೊಕ್ಕ ನೆಕ್ಕು ದಿಗುಂಡ. ಈ ಎಂಕ್ ಕಾಪಿ ರೈಟ್ ಬರಡು ಪದ್ಯ ದೀಪ ದೀಪ. ಇನ್ನು ಅಗೇಲುಂಡತೆ ಅಂಚ ಅದು ಕೋರಿ ಪಾತ ಆತ್ತೀರು ರೆಡ್ ಕೋರಿ ಆವಡತೆ ರೆಡ್ ಅಗೇಲ್ ಇತ್ತಂಡ ಅಂಚ ನೋಡ್ಲೇನು ಈ ಜಿ ಅಂತಲೇ ದುಂಬುಡೆ ಪಿರವಡೆ ದುಂಬುಡೆ ಪಿರವಡೆ ಜಿಯಾನ್ ಪೋ ಇತ್ತ ಕೋರಿ ಕೆರ್ಪ್ ಕೋರಿ ಕೆರ್ಪುನ ತುಂಡಿತ್ತ ಜಿಯಾನ ಈ ಜನ ತುಲೆ ನಾಯಿನ ಬಲ ಜಿಯಾನ ಈರ್ ಪೋಲೆ ಈ ಜನ ಕೆರ್ಪುನ ತುಂಡ ಕೂಡ ಪಂಡ್ರು ಉಂಡ ಆಯನ ಪೊಪ್ಪ ಗೆಂಚೆ ಎಂಚ ಪೂರ ಕೆರಿಯೇರು ಎಂದು ದೂರ ಉಂಟು ಈ ಪೋದು. ಹಾಂ ಜಿಯಾನ ಹಾಂ ಅಲ್ಲ ಪೋಡಿಗೆ ತೋಲಿ ಅಗೆಲ್ದ ಕೋರಿ ಅಮ್ಮ ಬೇಯರ ದೀತೇರು ಕೋರಿ ಕಟ್ ಮಲ್ಪುನವಾಡು ಐನ್ ಸುಯಿ ಪೂರ ದಿಪ್ಪೆರೆ ಉಪ್ಪುರ ತೋಜಪ್ಪಾರ ಆಯ್ಜಿ ಆಯ್ಜಿ ಪಂಡ ಯಾನ ತೋಜಪ್ಪ ಆಯ್ಜಿ ದಾದ ಪಂಡ ಯೂಟ್ಯೂಬ್ ಪಾಡೋಡ ಬೊಡ್ಚ ಗೊತ್ತಾಯ್ಜಿ ಎಂಕ್ ಪೊಕ್ಕಡದ ರಿಸ್ಕ್ ತೇತೊನ್ನತೆ ಐಕ್ಕೋಸ್ಕರ ಐಕ್ ಅಮ್ಮ ಕೋರಿ ಬೇಯರ ದಿಯರತೆ ಅಂಚ ಐನೆ ತೋಜಪ್ಪ ಐನಿ. ರೊಟ್ಟಿ ಪೂರ ಆಂಡ್ ಎಂಕುಲು ಅಗೆಲ್ಗ್ ರೊಟ್ಟಿ ಪೂರ ಕೋರಿಲ ಬಲಸುನು ಅಂಚ ರೊಟ್ಟಿ ಕಡಿಮೆ ಮಲ್ತುದುಂಡು ಐದಕ್ಕಿತ್ತೆ ಕೋರಿ ತಕಶ್ ಆವಡು ಐದೊಕ ನಾ ಬಿನ್ನೇರು ಬರ್ಪುನಕ್ಲು ಬರೋಂದಿಪ್ಪೇರು ಅಂಚ ಜಿಯಾನನೊಂಜಿ ಮೀಪಾದ್ ಉಲಾಯ ಕುಲ್ಲದೆ ಜಿಯಾನಗ್ ಲಂಚೇನೆ ಬಾರಿ ಖುಷಿ ದಾದ ಪಂಡ ಕೋರಿ ಪೂರ ಮಲ್ಪೆರೆ ಐನ್ ತೂದು ಅವು ಪಂಡ ಆಯ್ಗ್ ತೂವರೆ ತಿಕ್ಕುಜತೆ ಅಂಚ ಅಪರೂಪ ವರ್ಷ ಪೂರ ಬನ್ನಗ ತೂವರೆ ತಿಕ್ಕುನತೆ ಅಂಚ ಬಾರಿ ಖುಷಿ ಆವೊಂದಿತ್ತ್ಂಡ್ ತೆಲಿಕೆ ಬರೊಂದಿತ್ತ್ಂಡ್ ಆನಾಗ ಅಂಚ ಬೊಕ್ಕ ಇಪ್ಪೇನಪ್ಪ ಪಂಡ ತೂಕ ರಾತ್ರಿ ಏತ್ ಪೂರ ಆಪುಂಡು ಆತ್ ವೀಡಿಯೋ ಮಲ್ಪೆಂದ್ ಬಲಸರ ಪೂರ ಎಂಕುಲು ಮಸ್ತ್ ಜನನ್ ಪನ್ಪತೆ ಇನಲ ಫಂಕ್ಷನ್ ದಪಗ ಬೊಕ್ಕ ಮಸ್ತ್ ಜನಕ್ ಅಗೇಲ್ ಮಲ್ಪ ಅಗೇಲ್ ಪಂದಿಪ್ಪತೆ ಪಂಡ ಫ್ಯಾಮಿಲಿ ಪಂಡ ಪೊಪ್ಪನ ಫ್ಯಾಮಿಲಿ ಅಕುಲು ಪೂರ ಬರ್ಪುಂಡ ಮಸ್ತ್ ಇಡೀ ಅಂಚ ಊರು ಪೂರ ಪನ್ಪುಂಡ ಅಪಗ ಪಿದಯಿರ್ದ್ ಪನ್ಪ ಅತ್ತಂಡೆನ ಪೊಪ್ಪನೆ ಬಲಸುವೆರ್ ಅಂಚ ದುಂಬುರ್ದು ಬೊಕ್ಕಲ ಪೊಪ್ಪನೆ ಎಲ್ಯರ್ದ್ ಬೊಕ್ಕಲಗೆ ಅಂಚ ಪೊಪ್ಪನೆ ಬಲಸುವೆರ್. ಬೊಕ್ಕ ಏನಪ್ಪ ಪಂಡ ತೂಕ ಈನ ಪೂರ ವೀಡಿಯೋ ಆಪುಂಡು ಬೊಕ್ಕ ಏತ್ ಪೂರ ವೀಡಿಯೋ ಮಲ್ಪರ ಆಪುಂಡು ಇನಿ ಇಂದ್ ಅಂಚ ಎನ್ನ ಪೊಪ್ಪ ಓಲು ಬರೊಂದುಲ್ಲೆರ್ ಕಂಡೊಡು ಈ ನನ ಕನಾರ ಪೋಯಿನ ಅಂದ್ ಕೇಪುಲ ಪೂ ಪೂರ ಬೋಡಾಪುನತೆ ಅಂಚ. ಆ ಫ್ರೆಂಡ್ಸ್ ನನ ಬೊಕ್ಕ ತಿಕ್ಕುವೆ ನಿಕ್ಲೆಗ್.